guys, welcome back to my YouTube channel. ಯಾನ್ ನಿಕ್ಲ ಮೊಕ್ಕೆದ ರಂಜಿತಾ. ಯಾನಿನಿ ವ್ಲಾಗ್ ಮಲ್ತೊಂದುಲ್ಲೆ ಮಧ್ಯಾಹ್ನ 1 ಗಂಟೆ ಅಂಡ್ ನಿಕ್ಲು ಮಾತ ವ್ಲಾಗ್ ಮಲ್ಪಲೆ ಬನ್ಪರ್ ದಾದ ವ್ಲಾಗ್ ಮಲ್ಪುನಿ ನಿಂಗೆ ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಇನಿ ದಾದ ತಿಕ್ಕೊಂಡು ಐನ್ ವಿಡಿಯೋ ಮಲ್ಪೆ ಎನ್ನ ವಿಡಿಯೋ ಇಷ್ಟ ಅಣ್ಣ ನಿಕ್ಲೆ ಇಂಕ ಒಂದು ಸಪೋರ್ಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಜೈದಿಂತುಲೆಗೆ ಹ್ಯಾಪಿ ಮುನ್ನಾ ಮುನ್ನಾ ಹ್ಯಾಪಿ ಓ ಚೋ ಸ್ವೀಟ್ ఏ మున్నా ಅಮ್ಮ ಮೀನ್ ಸಜ್ಜಿ ಮನ್ಪೆ ಪಂಡೇದು ಒಂತ ಕಚ್ ಪನ್ಪು ಒಂತ ದೀತ ಫ್ರಿಡ್ಜ್ ಎಲ್ಲೆ ಕಚ್ ಪನ್ಪೆರೆ ಇತ್ತೆ ಕಜಿಪುಗುಲ ದಾಳ ಇಜ್ಜತ್ತ ಬೊಕ ಟೊಮೆಟೊಗು 100 ರೂಪಾಯಿ ಆತನು ಆನೆಯವರ ನೀರುಳ್ಳಿಗೆ ಮಸ್ತ್ ರೇಟ್ ಆದಿತ್ತನು ಇತ್ತೆ ಟೊಮೆಟೊಗ ಆತನು ನಾನು ಮದಿಮೇದ ಅಲ್ಪ ಪೂರ ಟೊಮೆಟೊನೇ ಕೊರ್ಪೇರು ಗಿಫ್ಟ್ ರವಿ ಉಂಡನಾ ರವಿ ಫಸ್ಟ್ಗೆ ಮೀನಿಗೆ ಮಸಾಲೆ ರೆಡಿ ಮನ್ಪುಗ ಮಸಾಲೆ ರೆಡಿ ಮಂತದ್ದು ಬೊಕ್ಕ ತಿಕ್ಪೆ ಮೀನಿಗೋಸ್ಕರ ಗೂಡಿನಲ್ಲಿ ಪರದಾಟ ಪುಚ್ಚ ಬರುವ ಆಸೆ ಆಗಿರುತ್ತೆ ಎಲ್ಲ ಬಂಗುಡ ಅಂಡ ಕ್ಯೂಟ್ ಉಂಡು ತಿನ್ನೊಂದುಲ್ಲ ಅಲ್ಲ ಇತ್ತೀರ್ ಮನ್ಪುಲೆ ಬೊಕ್ಕ ಆಡ್ಕ ರಾತ್ರಿ ಇಂಕುಲು ಮೂಲು ಬಾರೆದೆಂತ ಗಟ್ಟಿ ಮಂತೊಂದುಲ್ಲ ಮೀನಿಗೆ ಎಡ್ಡೆ ಕಾಂಬಿನೇಷನ್ ಅಂದು ಇಂಕ್ ಮಸ್ತ್ ಇಷ್ಟ ಯಾನು ಫೇಸ್ ಪ್ಯಾಕ್ ಮಂತಂದ್ರೆ ನೆಟ್ ಅಕ್ಕಿ ಇಟ್ಟು ಬೊಕ್ಕ ಕಾಪಿದ ಪೊಡಿ ಈಗ ಮೊಸರು ಉಂಡು ಮಿಕ್ಸಿ ಬಂತದ ಇಟ್ಟೆ ಮೋನೆ ಮಿತ್ತವನಿ ಮತ್ತೆ ದಾದಾಪುಣ ನಿಂಗೆ ಗೊತ್ತಿದ್ದಿ ಸತ್ಯವಾದ್ಲ ಯಾನು ಸಮಯ ಫೇಸ್ ಪ್ಯಾಕ್ ಮನ್ಪಂದೆ ಪುಕ್ಕಡೆ ಮನ್ಪನಿ ಆನೆ ಅಂಗಡಿ ಮುಲ್ತಾನಿ ಮಿಟ್ಟಿ ಕನ್ನ ತಿತ್ತ ಮುಲ್ತಾನಿ ಮಿಟ್ಟಿ ಪೌಡ್ರ್ ಅವು ಅಂಚನೆ ಉಂಟು ನಾನು ಯೂಸ್ ಮನ್ಪುಚ್ಚಿ ಹಿಂಗೆ ಟೈಮ್ ಟಿಕ್ಲಿ ಉದಾಸೀನ ಹಾಕೊಂಡು ಅಕ್ಕಿ ಇಟ್ಟು ವೈಟ್ ಹೆಡ್ಸ್ ಬ್ಲ್ಯಾಕ್ ಹೆಡ್ಸ್ ಪೂರ ರಿಮೂವ್ ಹಾಕೊಂಡು ಯಾನು ಎಂಚಿನಲ್ಲ ಪ್ರಾಡಕ್ಟ್ ಯೂಸ್ ಮನ್ಪೂಜಿ ಮೋನಿಗೆ ಪೂರ ದಾದಾಂಡಲಿ ತಿಂದು ಓರೋರ ನಿನ್ನೆ ದಾದಾನ ಮಿತ್ತಾವನಿ ಓರೋರ ಅರಶಿನ ಅವಳ ಏಪ ಗೋರ ಪಂಡ ಒಂಜಿ ರಟ್ಟಿಂಗ್ ಒಂದು ಗೋರ ನಾನು ಯೂಟ್ಯೂಬ್ ಒಂಜಿ ತೂದಿತ್ತೆ ಯೂಟ್ಯೂಬ್ ಒಂಜಿ ಚಾನಲ್ ಒಂದು ಮೋನಿ ಪುರ ಸೋಕಪ್ಪಿಗೆ ಪ್ರಾಡಕ್ಟ್ ಕೆಲವು ಒಂಚಿನ ಮಾಯ್ಶ್ಚರೈಸರ್ ಪುದರ್ ಗೊತ್ತಿಚ್ಚು ಕೆಲವು ಫೇಸ್ ವಾಶ್ ಐ ಬೊಕ್ಕ ಸನ್ಸ್ಕ್ರೀನ್ ಇತ್ತಿನ ಪೂರ ಐ ಡಿಸ್ಕ್ರಿಪ್ಷನ್ ಲಿಂಕ್ ಹಾಕಿ ಕೊಡ್ದಿತ್ತೇನೆ ನೀವು ಒತ್ತು ತೂನಗ ಆಯ್ತು ರೇಟ್ ಆಯ್ತು ಗೊತ್ತುಂಡ ಫೇಸ್ ವಾಶ್ಗೆ 2,000 ಐ ಬೊಕ್ಕ ಮಾಯ್ಶ್ಚರೈಸರ್ಗೆ 1,000 ಚಿಲ್ಲರೆ ಐ ಬೊಕ್ಕ ಇಂಚಿನ ಪೂರ ಇತ್ತು ಐಕೆ 1,000 ಇತ್ತು ನಿಮ್ಗೆ ತೂದು ಶಾಕ್ ಇತ್ತು ರೇಟಿದ ಪ್ರಾಡಕ್ಟ್ ಎಲ್ಲ ಯೂಸ್ ಮಾಡ್ಕೊಂಡು ಒಳ್ಳೆಯದಂತ ಅದು ದಾದಾಪ ಗೊತ್ತಿಚ್ಚಿ ಏತು ಮೆತ್ತಾಂಡಲ್ಲ ಒಂಜತ್ತು ದಿನ ಅಜ್ಜಿ ಆವಡಿ ಫೇಸ್ ಮೆತ್ತಂಡಲ್ಲ ನಮ್ಮ ಏತುಲ್ಲ ಆತೆ ಡಲ್ಲ ಡಿಫ್ರೆನ್ಸ್ ಇಜ್ಜಿ ಅವು ನಮ್ಮ ಸ್ಕಿನ್ ಬೇಡ ನಮ್ಮ ತಿಂಪು ನೆಟ್ಟಿ ಇಪ್ಪುನಿ ಅವರ ಸ್ಕಿನ್ ಹೆಂಗೆ ಪಿಂಪಲ್ ಬರ್ತಂಡಲ್ಲ ಒಂದೇ ದಿನ ಇಪ್ಪುಂಡು ಮುಖ ಪೂಪು ನಟಿ ಮೋನಿಗೆ ಮೆತ್ತವನಿಲ್ಲ ಮಸ್ತ್ ದಿನ ಇಕ್ಕ ದಾದನ ಮನಸ್ಸಾಂಡ ಇಕ್ ಯಾನು ಡಾರ್ಕ್ ಕಲರ್ ನೆಟ್ ಕ್ಯಾಮರಾ ಚೂರು ವೈಟ್ ತೋಜುಂಡು ಆಂಡ ಆತ ವೈಟ್ ಇಜ್ಜಿ ಬ್ಲ್ಯಾಕೆ ಎಲ್ಲಿಪ್ನ ಮಸ್ತ್ ಕಪ್ಪಿತ್ತೆ ಐ ಬೊಕ್ಕ ಇತ್ತೊಂದು ಚೂರು ಲೈಟ್ ಆತೀನಿ ಅವೇನು ಚಂದ ಗೊತ್ತಿಚ್ಚು ದಾದಾಂಡಲ್ ಪೂಜಿದು ಬೋಲ್ದ ಅಪ್ಪನ ಪಣ ಪಕ್ಕಳೆ ಅವು ಒರ ನೆನ್ ಪೂಜಿಂದ ಮೋನೆ ಫ್ರೆಶ್ ಆಪು
ಇದು ಇನಿ ಪೂಜೆ ನಾನು ಒಂದು 2 ತಿಂಗಳು ಬೊಕ್ಕ ಪೂಜೆ ಪೊಕ್ಕಡೆ ఒక ಕೆಲವು ಪನ್ಪೇರು ವೀಡಿಯೋಡು ಪಿದೈ ಪೋನ ದೊಂಬು ಪೂರ ಪೋನಗ ಸನ್ಸ್ಕ್ರೀನ್ ಪೂಜೋಡಿಗೆ ಮೋನೆ ಆಲಪ್ಪನಿಗೆ ಅಂಚಂಡ ರೈಟ್ ಏರ್ ಕೆಲವು ದೊಂಬುಡೇ ಇಪ್ಪೇರು ಕಾಂಡೇರ್ದು ಭಯ ಉಂಟು ಅಕ್ಲೆ ಇಂಚಾವಡು ಮೋನೆ ನಿಜವಾದ ಅಕ್ಲ ಮೋನೆ ಸೋಕಿಪ್ಪುಂಡು ಇಲ್ಲದ ಉಲಾಯಿ ಇತ್ತನಕ್ಲು ಪೇಂಟೆಡ್ ಇತ್ತನಕ್ಲು ಪೂರ ಇಲ್ಲ ಉಲಾಯಿ ಕುಲೊಂದು ಇತ್ತನಕ್ಲು ಸನ್ಸ್ಕ್ರೀನ್ ಪೂಜೆ ಇಲ್ಲ ಕುಲೊಂದು ಅಂಚನೆ ಪಿದೈ ಇಂಕ್ಲು ರೈಟ್ ಏರ್ ಕೆಲವು ಪಿದೈ ಕಾಂಡೇರ್ದು ಭಯ ಉಂಟು ದೊಂಬುಡು ಬೇಲೆ ಅನ್ಪುನಕ್ಲು ಅಕ್ಲ ಆಲ ಮೆತ್ತವುಜಿ ಅಂಚನೆ ಅಕ್ಲೆ ಎಂಜಿನ ಮನ್ಪೊಡು ಸರಿ ಪನ್ನ ಆಯ್ದು ನೆನ್ನೆ ಪೂಜೆ ನೈಟ್ ಪೊಕ್ಕಡೆ ಧರ್ಮೋಗ್ದಾಯಿ ನಮ್ಮ ಆತಾತ್ ಮಲ್ಲ ಪ್ರಾಡಕ್ಟ್ ಯೂಸ್ ಮಾಡ್ಕೊನಿ ಬೊಕ್ಕ ಅಪುರ ವೇಸ್ಟ್ ಬೊರ ಉಂತಾಂಡ ಬೊಕ್ಕ ಅಂಚೆನೆ ನಮ್ಮ ಮನೆ ಆಯ್ದು ನ್ಯಾಚುರಲ್ ಆತು ಪಾತೇರು ಪೂರ ಹಿಡೀಕ ಬಿತ್ತದೆ ನೆಟ್ ದಾಲ ಡಿಫ್ರೆನ್ಸ್ ಹೆಂಗೆ ಗೊತ್ತಿದ್ದಿದ್ದಾಲ ಪೊಕ್ಕಡೆ ಮೋನೆ ಫ್ರೆಶ್ ಆಪು ವೈಟ್ ಹೇಡ್ಸ್ ಬ್ಲ್ಯಾಕ್ ಹೇಡ್ಸ್ ಚೂರುಂದು ಅವು ರಿಮೂವ್ ಆವು ಎನ್ನ ಮೋನೆ ದಾಲ ಜಾಸ್ತಿ ಗಜ್ಜಿ ಇಜ್ಜಿ ಈ ದೊಂಬುಗು ಪೋನಾಗ ಲಂಚನೆ ದೊಂಬುಗೋನಾಗ ಮಾತೇನ ಮೋನೆ ಕಪ್ಪ ಮಸ್ತ್ ಈಗ ದೆಕ್ಕನ ಸರಿ ಅಪ್ಪ ನಾವು ಮೋನೆ ಸೋಪ್ ಬತ್ತೆ ದೆಕ್ಕನ ಫೇಸ್ ವಾಶ್ ಲಯನ್ ದಾಲ ಯೂಸ್ ಮಾಡ್ತೀವಿ ನಾರ್ಮಲ್ ಸಾಬುಂಡೆ ದೆಕ್ಕು ದಾಲ ಹಚ್ಚಿ ಫಿರ ವೀಡಿಯೋ ಪನ್ಪುನಿ ಪಕ್ಕಡೆ ಕಾಮಿಡಿ ಪಕ್ಕಡೆ ಕುಸಲ್ ಪನ್ಪುನಿ ಅನ್ನೆಂದು ಪ್ರಾಡಕ್ಟ್ ಯೂಸ್ ಮಾಡ್ತಕ್ಕ ಇನ್ನು ಸ್ಕಿನ್ ಸಾಫ್ಟ್ ಆತಂಡು ಇನ್ನು ಸ್ಕಿನ್ ಮಸ್ತ್ ಕ್ಲೀನ್ ಆತಂಡು ತೂಪವೇರು ಪೊಕ್ಕಡೆ ಸ್ಕಿನ್ ಏಪಲ ಸಾಫ್ಟ್ ಆಯ್ತಾ ಬೊಕ್ಕ ಪೂಜೆದಾಯಕ ಈತ ಬೋಲ್ದಾತೇನೆ ಅವನಿಗೆ ನಾರ್ಮಲ್ ಖಾಲಿ ನೀಡಿ ತೆಕ್ಕಂಡಲ್ಲ ಆತ ಸೋಕಾಪ ಮೊನ್ನೆ ನೆಂಪನ ಸತ್ಯ ಈಗಲರ ಪೋದು ನೆಟ್ಟು ಸಾಬುಂಡು ನಾರ್ಮಲ್ ಸಾಬುನ್ ಪೋದು ಮೊಂದೆಕ್ಲಿಗೆ ಈಗಿನ ಮೋನೆ ಅಷ್ಟು ಚೂರು ವೈಟ್ ಆ್ಯಪ್ ಗಂಡಿ ಬೇಕಾದ್ರೆ